ತೆರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ಬದುಕೆ ದಂಕದ ಪರ್ದೆ ತೆರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ವೃತ್ತ ಸಂಬಂಧುಡು ಸಾರ ಜನಕುಲು ಒರುನು ಪಗಪುವೆರೆ ಯಾನೆಯನ್ನು ನಂಬಿ ಸ್ವಾರ್ಥ ಪುಟ್ಟದು ಪರಮಾತ್ಮೆ ಗೊಪ್ಪುನ ಮಾತೆರೆಗ್ಲು ಸೊಲ್ಮೆಲು ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಒಂದು ನಾಟಕ ಬಲೆ ಬುಲಿಪಾಲೆ ಎಸಲ್ ರೆಡ್ಡೆತ್ತ ಇನಿತ ಈ ಸಂಚಿಗೆ ನಿಕಲಿನ ಮಾತೆರೆಲ್ಲ ಅರ್ತಿ ಪಿರ್ತಿದ ಅರಣಿಗೆದ ಉಡಾಲ್ಡ್ ಎದುಕೊನೊಂದಲೆ ಬಂದುಲೆ ಈ ಒಂಜಿ ಲೇಸಿಗೆ ಸುಮಾರು ಜಂತ ಒತ್ತುಡು ಸಹಕಾರ ಉಂಡು ಸಿಟಾಡೆಲ್ ಡೆವಲಪರ್ಸ್ ಅಂಚನೆ ಸನ್ ಪ್ರೀಮಿಯಂ ರಿಫೈಂಡ್ ಸನ್ಫ್ಲವರ್ ಆಯಿಲ್ ಕ್ಯಾಲ್ಸಿ ಬ್ರೈಟ್ ಟೂತ್ ಪೇಸ್ಟ್ ಆ್ಯಂಡ್ ಟೂತ್ ಬ್ರಷ್ ಅಂಚನೆ ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್ ಅಮೃತ್ ನೋನಿ ಮಕ್ಕಳ ಮಾತ ಸಹಕಾರ ನೆನವರಿಕೆ ಮಲ್ತೊಂದು ಅಕಲೆಗ್ಲ ಸೋಲ್ಮೇಲೆ ಪನೊಂದು ಇನಿತೆ ಈ ಸಂಚಿನ ಸುರುಮಲ್ಪನ ಚಿತ್ತಿನ ಪುರ್ತು ಅಭಿನಮಲ್ಪನ ಚಿತ್ತಿನ ಕಲಾವಿದೇರು ಏತು ಪೊರ್ಲುದ ಅಭಿನಮಲ್ತೇರು ಅಕಲ್ನ ಕತೆ ಎಂಚೆತ್ತರು ಕತೆಯನ್ನು ಮೊಡೇನಂಚಿತ್ತಿನ ಪೊರ್ಲು ವಾರಿ ತಿಡಿತ್ತರು ಅತ್ತಂದಾಂಡ ಐತ ಪಿರೋಡಕಲು ತತ್ತು ಪೋಯಿನ ಒಲ್ಪ ಸರಿ ಎಂಚ ಮಲ್ದೊಲಿ ಎಂಚಿತ್ರ ಮಾತ ಸಂಗತಿಲೇನು ಲತ್ತದು ತುಂಕುದು ಸಾರದು ಅಂಚಿ ದಂಗಂದಿ ಲೆಕ್ಕ ಮಗರಂದಿ ಲೆಕ್ಕ ತೊಲಂಕಂದಿ ಲೆಕ್ಕ ವರ್ದಂದಿ ಲೆಕ್ಕ ತೀರ್ಪು ಕೊಟ್ಟು ಚಿತ್ತಿನ ಮಾಮಲ್ಲ ಜವಾಬ್ದಾರಿದ ಒಂಜಿ ಪೀಠೋಡು ಬೋಲಗಾತೇರು ನಮ್ಮ ಚಾಪರ್ಕ ಕೂಟನ್ನು ಕಟ್ಟಿದ ತುಳು ರಂಗಭೂಮಿ ತುಳು ಸಿನಿಮನ್ ಮೆಂಚಾದಿನ ಚಿತ್ತಿನ ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್ರ್ ಅಂಚನೆ ಕಲಾ ಸಂಗಮ ಚಿತ್ತಿನ ಕೂಟ ಕಟ್ಟದು ಇಡೀ ತುಳು ರಂಗಭೂಮಿಗೆ ಒಂಜಿ ಹೊಸತು ಮರ್ಗಿಲು ತೋಜಾದಿನ ಚಿತ್ತಿನ ಎತ್ತರ ಮಿತ್ತರನ್ನು ಮುಟ್ಟಾದಿನ ಚಿತ್ತಿನ ವಿಜಯ್ ಕುಮಾರ್ ಕೊಡಿಯಲ್ ಬೆಲ್ರುಲ್ಲೇರು ರಡ್ಡು ಜನಾಲ ನಿಕಲ ಮಾತೆರ ಪರವಾದ ಮೋಕೆದ ಉಡಲ್ಡ್ ಎದುಕೊನೊಂದಿಲ್ಲ ಇತ್ತ ಕಲಕ್ ಕಲಾವಿದರನ್ನು ಎದುಕೊನ ಚಿತ್ತಿನ ಪೊರ್ತು ಕಲಕ್ ಜಪ್ಪರೆ ಉಲ್ಲೇರು ಕೂಡ್ದಿ ಕಲಾವಿದರು ಕೌಡೂರು ಸಂಗತಿ ದಾದ ಅಂದ ಬಂಡ ಇನ್ನು ನಮ್ಮ ಸಮಾಜ ಸೇವೆ ಪನ್ಮಿನ ಪುದರಿಡು ಅವೇತೋ ಅನಾಚಾರಲು ಅತ್ರಾಣಲು ಅಕೃತ್ಯ ಲಾಪಿನೆಂತೂಪ ಪಾಡರೆ ತುತ್ತರೆ ಬೊಲ್ದು ಕುಂಟು ತುತ್ತೈತೆ ಇತ್ತಿನಂದಲ್ಲ ಬೊಲ್ದು ಕುಂಟದ ಮದೆಟ್ಟು ಅವೇತೋ ಮೈಲೆ ಉಪ್ಪುಣು ಕಲಂಕುಲು ಉಪ್ಪುಣು ಲೋಕದ ಕಣ್ಣಿಗೂ ಗೊತ್ತಾಂದಿ ಲೆಕ್ಕ ಮಲ್ಪಂಚಿತ್ತಿನ ಅನಾಚಾರದ ಬಗೆಟ್ಟು ಈ ಕೂಡ್ದಿ ಕಲಾವಿದರು ಕೌಡೂರು ನಿಕಲ ದುಂಬದಿ ಕಡೆ ಪೊರ್ಲುಡು ಒಂಜಿ ಮಡಿದು ಕೊರ್ರೆಲ್ಲರು ಎದುಕೊನ್ಗ ಈ ಕಲಾವಿದರು ಈ ಅಣ್ಣಗೊಂಜಿ ಏತು ಬಂಡಲೆ ದಿನಾ ಬತ್ತು ಕಾಪೋಡು ಅಣ್ಣ ಓ ಅಣ್ಣ ಬತ್ತ ಬತ್ತ ಮರದೆ ದಾದ ಒಂಜಿ ಪಿದಾಡಲ್ಲ ಉಡುಪುಜ ದಿನಾಲ ಜಾಲು ಬತ್ತದ ಅಣ್ಣ ಅಣ್ಣ ಅಂದು ಬೊಬ್ಬೆ ಹೊಡ್ರ ಸುರು ಮಲ್ಪ ಅತ್ತೆ ರಕ್ಷಾ ಯಾನ್ ಇಂಡೊಂಜಿ ಕೇನೋಡ ದಾದಾ ಯಾನ್ ಈ ಒಟ್ಟರು ಬತ್ತ ಜಾಸ್ತಿ ತಿಂಗೊಲ್ಲ ಆತಜಿ ಅಪ್ಪೆ ಮೇರ್ಲೆ ಎಜ್ಜೇರು ಏರ್ಲ ದಾಂತಿನ ಅಣತನ ಮಿತ್ತ ದಾಯಕೆ ನಿಕ್ಕಿ ಇತ್ತೊಂಜಿ ಮೋಕೆ ಅತ್ತಿ ಅಣ್ಣ ಹಿತ್ತದ ಆಣಲು ಒಂಜಿ ಪೊರ್ಲುದ ಪೊಣ್ಣು ತೆಲ್ತದ ಪಾತೆರಲು ಬಂದಂಡ ಅಲ್ಲೇನ್ ಬೇತೇನೆ ದೃಷ್ಟಿ ತೂಪೇರಿಯಾ ಅಂಡ ನಮ್ಮ ಇರ್ವೇರು ನಿರ ಕೆರಡ್ದ ಅಂಡಲ ಒಂಜೆ ಅಪ್ಪೆ ಜೋಕುಲ್ಲ ಕೊಲ್ಲ ಎನ್ನ ಪಪ್ಪ ಅಮ್ಮ ಹಿಂಕ್ ಡಾಕ್ಟರ್ ಕಲ್ಪದು ಎನ್ನ ಮಲ್ಲ ಡಾಕ್ಟರ್ ಮಲ್ತೇರು ಅಂಡ ಹಗುಲ ನೀ ಆಕ್ಸಿಡೆಂಟ್ ಇಡ್ ಒದ್ದಾಡೊಂದು ಇಪ್ಪನಾಗ ಮಲ್ಲ ಡಾಕ್ಟರ್ ಆಯ್ನ ಹೆಂಕ್ ಹಗಲೇನು ಒರ್ಪರ್ಲ ಆಯ್ಜಿ ಒಂಜಿ ಪೊಣ್ಣಗ ಈ ಸಮಾಜೋಡು ಬತ್ಕರೆ ಏತು ಬಂಗೊಂಡು ಮಾತರಿಗೆ ಗೊತ್ತಿಜ್ಜ ಅಂಡ ಈ ಬತ್ತಿ ಬೊಕ್ಕ ಆ ಬಂಗ ಹೆಂಗ ಗೊತ್ತಾವನಿದಕ್ಕ ಈತ ಜನಯ ಅಣ್ಣ ನನ್ನಲ್ಲ ಎನ್ನ ಮೋಕೆದ ಪಲಯಾದ ಏ ಪಲ ಇಪ್ಪುವತ ಅವೇನ್ ಪನೋಡ ಮಾರ ಇದೆ ಎನ್ನ ಕಡೆ ಉಸಿರಿಪ್ಪನ ಉಂಟಲ್ಲ ನಿನ್ನ ಪಲಯ ಅದೇ ಎಪ್ಪೆ ದಾಯ ಮಂಡೆ ಚಲ್ಪ ಅಂದತ್ತ ಎನ್ನ ಪಲಯ ಅಂದತ್ತ ಅವು ಡೌಟ ಮಾರ ಇದೆ ನಿಕ್ಕೆ ಬೊಕ್ಕ ನಮ್ಮ ಈತ ಕ್ಲೋಸ್ ಇತ್ತನಲ್ಲ ಈ ಮದ್ನ ಬೇಲೆದಾದ ಏನಡ ಪಂತಜ ಎನ್ನ ಬೇಲೆ ಬೇಲೆ ದಾದಣ್ಣ ಮರ ಇದೆ ತಿನ್ಪುನು ತಿರ್ಗುನು ಬಕದಾದ ಬೇಲೆ ದಾಲ ಬೇಲೆ ಸರಿ ಪನಿಯ ಈ ಮಲ್ಪನ ಬೇಲೆದಾದ ಎನ್ನ ಬೇಲೆ ಬಿಡು ನಿಕ್ಕೆ ಎಕ್ಕಡೆ ಇಂಚಿ ಬಾರಿ ಮೆಸೇಜ್ ಬರೋಂದುಂಡು ದಾದವ್ ತುಕ ನಿನ್ನ ಮೊಬೈಲ್ ಕೊರು ಏ ದಾದ ಒಂದು ದಾದ ಒಂದು ದಾದೆಯಾ ತಾಡೊಂಡೈಟ್ ಒಂದು ಮೊಬೈಲ್ ನಿನ್ನತ್ತ ನಿನ್ನ ಮೊಬೈಲ್ ದಾದನ್ ಬಂದು ಗೊತ್ತಿಜ ನಿಕ್ಕೆ ಅಣ್ಣೆ ಅಣ್ಣೆ ಎಂದು ಪನ್ಪತ್ತ ಅಣ್ಣ ಕೊಡ್ಪಣ ಮರ್ಯಾದೆ ಒಂದು ದಾದೆ ಒಂದು ನಿನ್ನ ದಾದಯ ಕಾಂಡ ಕಾಂಡ ಜಾಳು ತಂದು ಆ ಪೊನ್ನ ಬೊಬ್ಬೆ ಆಡೋತೆಯ ನಾಚಿಕೆ ಆಪಜಿ ನಿಕ್ ಅತ್ಯ ನಿಕ್ಕೆ ಮುಂದೆ ಕೈಲಿ ಬಾಡಿಗೆ ಕೊಡ್ತೀನಿ ಅಂದೆಯ ಒಂಜಿ ಪೊಣ್ಣು ಪಂಡ ದಾದ ಬಂದೆ ದಾದ ಏನದೆಯ ಒರ್ಂಬ ತಿಂಗಳು ಬಂಜಿಡು ತುಂಬೊಂದು ಈ ಭೂಮಿದ ಬಲ್ಪು ಕೊರ್ಪುನು ಅವು ಒಂಜಿ ಪೊಣ್ಣು ಆತದ್ಯಾಗ ಓಲ್ ಒಂಜಿ ಪೊನ್ನನು ಪೂಜಾ ಭಾವನೆ ಆರಾಧನೆ ಮಲ್ಪೇರ ಅವಳು ದೇವತೆಲ್ ನೆಲೆಯ ಪೇರಿಗೆ ಅಂಚಪ್ಪನಾಗ
ಆ ಪೊನ್ನಾಗ ಆ ನಮಗೆ ದಡಿ ಬಡೋತೆಯ ನಾಚಿಕಾಬ್ಜೆ ನಿಕ್ಕು ಇಂದ ಒಂದು ಲಾಸ್ಟ್ ವಾರ್ನಿಂಗ್ ನಿಕ್ಕು ನನ್ನ ಬಿನಿ ಅಲೆಗೆ ದಾಲ ಪನ್ನೆ ಗೊತ್ತಾವಡು ಶುರು ನೀನು ಇಲ್ಲ ಕಾಲು ಕಲ್ಪವೆ ಗೊತ್ತಾಡದ ಬಾಲೆ ಈ ದಾಲ ಮಂಡೆ ಚಾನಲ್ ಪುಡ್ಚಿ ಯಾನು ಇಲ್ಲೇತ ನನ್ನ ಮೀನು ದಾಲ ಪಂಡೆಡ ಎಂಡ ಪಾನು ಓಕೆ ಹಲೋ ಆಮೇಲೆ ಯಾನೇ ರಾಮಚಂದ್ರ ಬಾತಿರ್ನು ಅಂದಪ್ಪ ಇಜ್ಜಿ ತುಲೆ ಯಾನು ಸಮಾಜ ಸೇವೆ ಮಲ್ಪುನು ಪುದರ ಆವಡು ಬಂದ ಹತ್ತು ಅವೇನ ಕರ್ತವ್ಯ ಈತ ಮಾತ ಮಲ್ಪೆ ಇರೋಗಂಜಿ ಮಲ್ಪುಜೇನೆ ಈರು ಏನು ಆಫೀಸ್ ಬಲೆ ಅವ್ಳು ಪಾತಿರ್ಗ ಆವ್ ಮೇಲೆ ಅವು ಆ ಜನಕ್ಕೆ ಮರಳು ಬರ್ತದ ಮಾರೆ ಊರ್ದ ಪೂರ ಮಂಡೆ ವೆಚ್ಚಲ ಮುಲ್ಪು ಎಂಕಾಲ ಮೇಲೆ ಬಾರ್ದು ಬೋಂಡು ಆ ಜನಕ್ಕೆ ಒರಿಯಾಗೇನ ಪೊಣಜೋಲ ಮಿತ್ತು ಗೌರವ ಎಪ್ಪುನು ಎಂಕ್ಲೇಗಿಜ್ಜ ಏ ರಕ್ಷಾ ಬೇಜಾರಾಂಡ ಸಾರಿಯಾ ತಮಾಷೆ ಮಲ್ತೀನಿ ಮಾರ ಇದೆ ಒಂದು ಮೊಬೈಲ್ ನಿನ್ನ ಮೊಬೈಲ್ ದಾತನ್ ಬಂದು ನಿಗ್ಗೊತ್ತಿಜ್ಜ ನಿನ್ನ ತಮಾಷೆಡ್ ಎಂಕ ಬೋಡಿಗೆ ಅದ್ಬೋಡು ನಿನ್ನಡ ತಮಾಷೆ ಮಲ್ತಿಜ್ಜಿರ ಬೊಕ್ಕ ಎರಡ ತಮಾಷೆ ಮಲ್ಪುಂಡು ಬನ್ಲ ಸಾರಿಯಾ ಆಹಾ ನೆಕ್ಕದಾಲ ಕಮ್ಮಿಜ್ಜಿ ಸರಿ ನಿಂಡ ಪಾತ್ರ ಅನ್ಕೊಂಡ ಎಂಕ ಡ್ಯೂಟಿ ಪೊರ್ತಾಪುಡು ಪೋಯ್ ನಮ್ ಪಿದಾಡ್ಗ ಹುಟ್ಟೋದ್ಯಾಕೆ ಸಾಯೋದ್ಯಾಕೆ ಅಕ್ಕ ಉನಸ್ ಬಡ ಪಾಪೆ ಅಣ್ಣ ಬಡಾಪುಣದನ್ನ ಉಣಸ್ಬೋಡ ಉನಸ್ಬಡ್ತಿ ಬಡ ಬಡ ಈ ದಾಯಬತ್ತ ಮಾರಾಡಿಗೆ ಅಣ್ಣ ನಿಕ್ಕನ ಸುರುಕೆ ಗುರ್ತೊಂಡ ಈ ಪರಿಸ್ಥಿತಿ ಪುನಗಲ್ನ ಗುರ್ತುಪರಿಚಯ ಬೋಡ ಬನ್ಲ ದಾದನ ಜಾಬ್ದ ಟೆನ್ಷನ್ ಪೂರ ಮೈಂಡ್ ಬಾಡೊಂದು ಮಾನಸಿಕ ಆಪೇರಿ ಮಾನಸಿಕ ಅಂಡ ಇಲ್ಲದ ಗುಲಾಗ್ಲೇನು ಇಲ್ಲಡ್ದು ಬಿದಾಯ ಬಾಡುವೇರಿಯಾ ಇಲ್ಲಡ್ದು ಬಿದಾಯ ಬಾಡ್ನಾಗ ದಾದ ಮಲ್ಪುನು ಈನ ಮಲ್ಪುನು ಬಂದು ಗೊತ್ತಾವಂದೆ ರೋಡ್ ತಿರುಗುವಿರತ್ತ ಇತ್ತದ ಜನಕ್ಕಲ್ನ ಪನೋಡ ಪನ್ ಒರಿ ಮರ್ಲೆ ರೋಡ್ ಬರೊಂದುಲ್ಲೆ ಅಂದಂಡ ಆಯಾಗ ಪೆಟ್ಟು ಪಾಡ್ದು ಹೀಯಾಲಿಸದು ಅಲ್ತು ಗಿಡ್ಪೇರಿ ಒಂದು ನಮ್ಮ ಕಣ್ಣೆದು ನಡಪುನ ಸತ್ಯಲತ ದಾದ ಮಲ್ಪುನು ಬಡ ತಂದದ ಅನ್ನ ಅಣ್ಣ ನಿಕ್ಕಂದು ಕಂದಿನ ಆಯ ಕೊರಡ ಅವನ್ ಕೇಳೋಡ ಅಲ್ಲ ತಿನ್ಲಾ ಪಾಪಯ್ಯ ಅಣ್ಣ ಆಯನ್ ತೂನಗ ಬೇಜಾರಾಪುಣ್ ಅತ್ ಎನ್ನ ಪಪ್ಪಾಮನಂತ ಹಿಂಗ್ ಒರ್ಪರ ಐಜಿ ಯಾಂದ ಈಗ ಆಯನ ಟ್ರೀಟ್ಮೆಂಟ್ ಮಲ್ತದ ಆಯನ್ ಸಮ ಮಲ್ಪರತು ವರವಲ್ಲಿ ಖಂಡಿತ ರಕ್ಷಾ ಸರಿ ಆಯ್ನ ಇತ್ತೆ ನನ್ನ ಕಾರ್ಡ್ ಹಾಸ್ಪಿಟಲ್ ಸುಮ್ಮಪ್ಪೆ ಅಣ್ಣ ಆಯನ ಒಂಚೂರು ಗಾಡಿ ಮುಟ್ಟಕಂತ ಬಿಡ್ಪಾನ ಹೌ ಸರಿ ಒಣಸ್ ಕೊರ್ಪೇರು ಒಣಸ್ ಕೊರ್ಪೇರು ಅವ್ಳು ಒಣಸ್ ಕೊರ್ಪೇರು ಬಲ ಬಡವ್ ಕೊರ್ಪೇರು ಬಡವ್ ಕೊರ್ಪೇರು ಅಬ್ಬಾ ಎನ್ನ ತಂಗಡಿ ಮಲ್ತಿನಂಚಿನ ಮನಸ್ಸು ಮಾತ ಡಾಕ್ಟರ್ಗಳು ಮಲ್ತೇರಡ ಈ ಸಮಾಜಡು ಮರ್ಲೇರ್ ಬಂದು ಇಪ್ಪುನ ಸಾಧ್ಯನೇ ಇಜ್ಜಿ ಹಲೋ ಅಣ್ಣ ಆಯ್ ಕಾರು ಲೆಸಂಪನಗ ತಪ್ಪತ್ ಪೋಯ ದಾದಮನೊಂದುಲ್ಲ ರಕ್ಷಾ ಅಂದ ಈ ದಾಲ ಮಂಡೆ ಚಾನಲ್ ಪೊಡ್ಚಿ ಯಾನ್ ಬರ್ಪೆ ಅವಂದ ಸರಿ ದಾದ ಮಲ್ಪನಿತ್ತೆ ಸಮಾಜ ಸೇವಕ್ಕೆ ರಾಮಚಂದ್ರಲ್ಲಿರ್ ಅರೆಗೊಂಜಿ ಫೋನ್ ಮಲ್ತಕೇನ್ಗ The person you are trying to call is currently busy. ದಾದ ಮಲ್ಪನು ಅರೆಗ್ಲ ತಾಗೊಂದಿಚ್ಚಿ ಹಲೋ ರಕ್ಷಾ ಇದಲ್ಲ ಟೆನ್ಷನ್ ಮಲ್ಪಡ್ಚಿ ಯಾನಡೆ ಬರ್ಪೆ ನಮ್ಮ ಒಟ್ಟಿಗೆ ನಾಡ್ಗ ಅವಂದ ಸರಿ ಸತ್ಯ ಪನ್ಪೆ ಈ ಸಮಾಜ ಸೇವೆ ಮಲ್ಪನೆಡು ತಿಕ್ಕುನ ಖುಷಿ ಬೇತ ಇಟ್ಲ ದಿಕ್ಕುಚಿ ದೇವರ ಕೊರ್ನೆಟ್ಟು ಒಂತೆ ಜನಕ್ಲೆ ಗೊರ್ಪುನ್ ಸಮಾಜ ಗೊರ್ಪಿನ್ ಐಟ್ ಭಾರಿ ಖುಷಿ ತಿಕ್ಕು ನೆಂಕ್ ಎಲ್ಲ ಕಾಂಡ ಬೇಗ ಲಕ್ಕರ ಬೆತ್ತುಂಡು ಇನ್ನಂತೆ ಬೇಗ ಜಪ್ಪುಗ ಭಾರಿ ಸೊಗದ ಕಾರ್ಯಕ್ರಮ ಏನಿತ್ತ ಎಲ್ಲ ಬೇಗ ಲಕ್ಕದು ದೇವರೇ ಕಾಪಾಡಲಿ
ಏರಿ ಏ ಹಿಡಿದ ಬೈದಿನ್ಯಾ ಏ ಯಾನೇನು ಗೊತ್ತಾಯ್ತಾ ಯಾನೇನು ಗೊತ್ತಾಯ್ತಾ ಏರಿ ಮರ್ಲೆ ಹಾಂ ಯಾನ್ ಮರ್ಲೆ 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 ಏ ರಾಮಚಂದ್ರ ಏ ಏರಿ ನೀಕೆ ಎನ್ನಂಚ ಪುದರ್ ಗೊತ್ತಿಯಾ ಏರಿ ಎನ್ನ ಪುದರ್ ಎಂಚ ಗೊತ್ತು ನಿನ್ನ ಪುದರ್ ಮಾತ್ರ ಅತ್ತಿಯಾ ನಿನ್ನ ಹೇಸ್ಟೇ ಗೊತ್ತಿನಿ ಅಂಕ ಅಂಡ ನಿಕ್ ನಿಕ್ ಮಾತ್ರ ಯಾರು ಯಾರೆಂದು ಗೊತ್ತಾಯ್ತಾ ಇಜ್ಜಿ ರಾಮಚಂದ್ರ ಈ 4 ವರ್ಷದ ಪಿರ ದಾದ ಅನಾಚಾರ ಮಲ್ದಂದು ವರ ಆಲೋಚನೆ ಮಲ್ಪಿಯ ರಾಮಚಂದ್ರ రామచంద్ర రామచంద్ర చెప్పు రామచంద్ర సుఖాత నిద్ర మల్పు రామచంద్ర చెప్పు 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 ಅತ್ತೆ ಅಣ್ಣ ಊಳ್ಳಾಂಡರ್ ಇಜ್ಜೆತ್ತ ಉಡೆಪೋದಿಪ್ಪರೆಯಾವು ಕಾಂಡೆಡ್ ದಿಂಚರೆ ಕಾಲ್ ಮಲ್ತೊಂದುಲ್ಲೆ ತಾಗೊಂದಿಜ್ಜಿ ಆರ್ನ ಇಲ್ಲ ಮುಟ್ಟ ಬತ್ತಾತನಮ್ಮ ಆಡನೆ ಕೇಂತು ಕಾವಂದ ಸರಿ ಸರಿ ಅಣ್ಣ ದನಿ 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 ದಾದ ಮಲ್ತಿ ದಾದ ಮಲ್ತಾಯ పాతరొచ్చి పాతరొచ్చి ఆ జ్యోతిర్ చెప్పు రామచంద్ర చెప్పు చెప్పు ಮೇರೆ ಮಲ್ಲ ಸಮಾಜ ಸೇವೆ ಕತೆ ಅರೆಗ ಸಮಾಜ ಸೇವೆ ಮಲ್ತಿ ಬಚ್ಚಿದಿ ಪೊಡಿ ಪಾಪ చెప్పు చెప్పు ఇట్లా పొన్ను పంజోళ్ళ సేవ మల్పని పోయినా భారీ ఇంట్రెస్ట్ అడిగి ದಾದ ಮಾತಾಡಿದ್ರು ಐಕೆ ಐಕೆ ಪೆತ್ತದ ಮೊನದ ಪಿಲಿ ಇಪ್ಪರ ಬಲಿ ಬಂದು ಕೇಳ್ತಿರು ಬಡಿಯೇ ಈ ಮಸ್ತ್ ಅಮಸರ ಮಲ್ತಾಯ ತುಲಾ ಎನ್ನ ಮೆಗ್ದಿ ಈ ದಾದ ಬೇರೆ ಮಲ್ತೊಂದುಲ್ಲ ಬಣ್ಣಗಲ ಯಾನ್ ಇನ್ವೆಸ್ಟಿಗೇಷನ್ ಮಲ್ಪರವೆ ಇದ್ದ ಸಿಐಡಿನ್ ಪಂತಜಿ ದಯವಂದು ಗೊತ್ತು ನಿಕ್ ಇಮ್ಮೇನು ರೆಡ್ ಹ್ಯಾಂಡ್ ಅದು ಪತ್ತೋಡೆ ಬಂದು ಕಾತುಕೊಳ್ಳಿತ್ತೆ ಅಮಸರ ಮಲ್ತಾಯಿ ಈ ರೀತಿ ಬಂತು ಈಶಾನ ಅಮಸರ ಮಲ್ತಂದತೆ ಈಗ ಕೊಂಚ ವಿಷಯ ಗೊತ್ತುಂಡೆ ಎನ್ನ ಮೋಕ್ಯದ ಮೆಗ್ದಿ ದೀಕ್ಷಾ ಅಲ್ಲ ನೀ ಬರ್ತ್ಡೇ ಅಲ್ಲಿ ಕಾಲೇಜ್ ಪೋನಾಗ ಬಂಡಲು ಅಣ್ಣ ಎನ್ನ ಬರ್ತ್ಡೇ ಮಲ್ಲ ಗಿಫ್ಟ್ ಕಂತಿಲ್ಲ ಅಂದು ಯಾನು ಬೇಲೆ ಹಿಡ್ದು ಬರ್ತದ ಮಲ್ಲ ಗಿಫ್ಟ್ ಕಂತ ಕಾತು ಕುಲ್ದಿತ್ತೆ ಅಣ್ಣ ಎನ್ನ ದೀಕ್ಷೆ ಬೈದು ಜೋಲಿ ಎನ್ನ ದೀಕ್ಷೆ ಬೈದು ಜೋಲು ಆನಿ ಬತ್ತೀನಿ ದೀಕ್ಷನ ಪುನಃ
ಇರ್ಪಂಡ್ರೆ ಅಮಸರ ಮಲ್ತಂದತೆ ಒಂಚು ವೇಳೆ ಅಮಸರ ಮಲ್ತಿಚಿಂಡ ಮೆನ್ನ ಕೈಡ್ದ ಅವೇ ತಪ್ಪಣ್ಣಲೆ ನಮ್ಮ ಮಾನ ಮರ್ಯಾದೆ ಹಾಳಾದ ಬೋತು ಇಷ್ಟೇ ಬಂದೆ ಯಾನ ಅಮಸರ ಮಲ್ತನ ಯಾನ ಅಮಸರ ಅವೇ ತನ ಕೋರ್ಟು ಕಾನೂನು ಶಿಕ್ಷೆ ಒಂದು ಉಂಡತ ಇರ್ಪನ್ಪುನು ಕೋರ್ಟ್ ಉಂಡು ಕಾನೂನು ಶಿಕ್ಷೆ ಉಂಡು ಬಂದತೆ ಎರೆಗೆ ಶಿಕ್ಷೆ ಎರೆಗೆ ಕೋರ್ಟು ದೇಶ ಬಿಡಿ ರಾಜ ಬಿಡಿ ಒಂದು ಎತ್ತುಳು ನಾಡು ಅವೇತ ಪಾಪದ ಪುಣ್ಣಲ ಅತ್ಯಾಚಾರ ಆತಂಡು ಅಕ್ಲೇನ ಅತ್ಯಾಚಾರ ಮಾಡ್ತದ ವ್ಯಕ್ತಿತ್ವ ರೀತಿಲಿ ಕೇಳ್ದು ಬಾರ್ದಾರೆ ಅಕ್ಲೆ ಮತ್ತೆ ಶಿಕ್ಷೆ ಆತನೆ ಅಕ್ಲೆ ಮತ್ತೆ ಶಿಕ್ಷೆ ಆತನೆ ಅವು ಕೇಸು ಪೂರ ಕೋರ್ಟ್ ಉಂಡು ಇನಿ ಅತ್ತಲ್ಲೇ ಖಂಡಿತ ಶಿಕ್ಷೆ ಆಪುಂಡ್ಯಾ ಇನಿ ಎತ್ತಂಡ ಎಲ್ಲೇ ಎಲ್ಲತ್ತಂಡ ಎಲ್ಲಂಜಿ ಎಲ್ಲಂಜಿ ತತ್ತಂಡ ಆಯ್ತಾ ಎಲ್ಲಂಜಿ ಅಂಡ ಶಿಕ್ಷೆ ಆಪನ ಗ್ಯಾರಂಟಿ ಇದ್ದಾತೆ ದ್ಯಾಯ ಬಂಡ ಅತ್ಯಾಚಾರ ಆತಿನಕಲು ಬೀಡಿ ಕಟ್ಟಿದ ಕೂಲಿ ನಾಲಿ ಮಲ್ತದ ತಾಕದಿನ ಬಡವೇರ್ನ ಜೋಕುಲು ಅಂಡ ಅತ್ಯಾಚಾರ ಮಲ್ಜಿನಕಲು ಇಂಚಿನ ಶ್ರೀಮಂತರ್ನ ಜೋಕುಲು ಬಡವಿರಾವಡು ಶ್ರೀಮಂತಿರಾವಡು ನಿಕ್ಕೊಂಜಿ ಕಂಪ್ಲೇಂಟ್ ಬಂದು ಮಲ್ತೋಲೆ ಅತ್ತ ಅಂದತೆ ಕಂಪ್ಲೇಂಟ್ ಮಲ್ದೋಡತ್ತೆ ಕಂಪ್ಲೇಂಟ್ ಮಲ್ದೋಡು ಕಂಪ್ಲೇಂಟ್ ಮಲ್ಪೆ ಇರುತ್ತೆ ಅನ್ನೋದಿನಿ ಎಲ್ಲ ವ್ಯಕ್ತಿ ದೀಕ್ಷಾ ಅನತ್ತದಿ అలాగే ఏర్లు ఇచ్చారు బందతే అలా ఒప్ప పెట్టిన పాలయ్యాను ಕಂಪ್ಲೇಂಟ್ ಮಲ್ಪರೆಂದು ಸ್ಟೇಷನ್ ಪೋನಾಗ ಪೊಲೀಸ್ ನಗಲಿಕ್ಕೆ ಎನ್ನ ಒಂದೇ ಪ್ರಶ್ನೆ ರೇಪ అనగా ಇತ್ತನ ರೇಪ ಅತನಿಗೆ ದಾದ ಪ್ರೂಫ್ ಉಂಡು ರೇపు ಒರಿಯರಿ ಮಲ್ತಾರ ಅದು ಪಬ್ಲಿಕ್ ಮಾಡ್ತಾರ ಮಾತ ಗಡಿ ಗಡಿ ಕಿಂಕದಕ್ಕೆ ಎನ್ನಗ ಇರೇಗ್ಲ ಎನ್ನ ಸ್ಥಿತಿ ಬೈದಂಡ ಇರೆಗಾಂಡ ಎಂಚಾತಿಯೇ ಎಂಚಾತಿಯೇ ಊರ್ದಕ್ಕಲು ಎನ್ನನೇ ಪರಿಸ್ಥಿತಿ ನಿಕ್ಲೆಗ್ಲ ಬೈದಂಡ ನಿಕ್ಲೆಗಾಂಡ ಎಂಚಾತಿಯೇ ಬೇಜಾರಾಪಡತೆ ದೀಕ್ಷೆಯನ್ನ ಒಪ್ಪ ಪುಟ್ಟಿನ ವ್ಯಕ್ತಿಯೇ ಆಂಡಲ ಕಾನೂನ ದೃಷ್ಟಿಡು ಹೀ ಮಲ್ತಿನ ತಪ್ಪೇಯ ಇಜ್ಜಿ ಯಾನ್ ತಪ್ಪು ಮಲ್ದಿಜಿ ಯಾನ್ ತಪ್ಪು ಮಲ್ದಿಜಿ ಯಾನ್ ತಪ್ಪು ಮಲ್ತೈತೆ ಒಂದ್ ವೇಳೆ ಯಾನ್ ಈ ತಪ್ಪು ಮಲ್ತಿಚಿಂಡ ಇರೇಗ್ಲ ಇಂಚಿನ ಪರಿಸ್ಥಿತಿ ಬೈದಿ ಅಕ್ಕ ಅಕ್ಕ ಯಾನ್ ಸಮೋಲೆ ಅಕ್ಕ ಯಾನ್ ಸಮೋಲೆ ಹೆಂಗ ಮರ್ಲು ಬರ್ತದೀಜಿ ಯಾನ್ ನಾಟಕ ಮಲ್ತೀನಿ ಅಕ್ಕ ಇಂಚಿನಕಲ್ ನಾನು 20ನೇ ಬಲ್ಲಿ ಬಂದು ನಾಟಕ ಮಲ್ತೀನಿ ಸರ್ ಎನ್ನ ಬೆಲೆ ನಾನು ಮಲ್ತೆ ನೆಕ್ಕೆಂಟು ಮಸ್ತ್ ಖುಷಿ ಉಂಡು ಮಸ್ತ್ ಖುಷಿ ಉಂಡು ನನ್ನ ಇರ್ನ ಬೆಲೆ ನೀರು ಮಲ್ಪಲೆ ಸರ್ ಕೂಡ್ದಿ ಕಲಾವಿದರು ಕೌಡೂರು ಪೊರ್ಲುದಂಜಿ ತೂಪರಿಕೆ ನಿಕಲೊಂದು ಬಗ್ದಿ ಕಡೆ ದೀರ್ ಖುಷಿ ಹತ್ರ ನಡ ತಾಟಿ ಕೊರಲಿ ಎಡ್ದೊಕ್ಕ ತೀರ್ಪಿಗೆ ಚಿಕ್ಕನ ಪೊರ್ತು ಎಡ್ದುಂಬು ಫಲಪ್ ಮಲ್ತಲ್ಲೆ ಸತೀಶ್ ಕುಲಾಲ್ ಕೌಡೂರು ಸಂಗೀತೋಡು ಸತೀಶ್ ಕುಲಾಲ್ ಯೋಗಿ ಶೆಟ್ಟಿ ಕಲ್ಯ ವೈಶಾಖಾಚಾರ್ಯ ಪದವು
ಶ್ರೀಕಾಂತ್ ನಾಯ್ಕ್ ಪಳ್ಳಿ. ಪ್ರತೀಕ್ಷಾ ಶೆಟ್ಟಿ ಕಾರ್ಕಳ. ಸರಿತೆ ತೀರ್ಪುಗೆನಗ ಅಣ್ಣ 2 ಸುರು ಮಲ್ತಂದ ಕೂಡದಿ ಕಲಾವಿದರು ಕಾನ್ಸೆಪ್ಟ್ ಒಂತೆ ಅರ್ಥ ಆಯ್ತು ಅರ್ಥ ಹೊಂದಿಲ್ಲ ಕೈತನ್ನು ನೀಟ್ ಕೊಡ್ತು ಜಾರು ಕಟ್ ಒಂಜಿ ಅಕಲ್ನ ಸಂಬಂಧ ಬೇತೆ ಮುಕ್ಕಲ್ನ ಸಂಬಂಧ ಬೇತೆ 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 ಒನ್ ಲೈನ್ ಇಡಿಜ್ಜಂಡು ಒಂಜಿತ್ತೆ ಸ್ಪೈನಲ್ ಕಾರ್ಡ್ ಬಂದು ಪುನತೆ ಆ ಕಾರ್ಡ್ ಇಡಿಜ್ಜಿ ಬೊಕ್ಕ ಅಭಿನಯ ಎಡ್ಡೆ ಮಲ್ದಾರ ಮಾತಿರಲ್ಲ ಕಾನ್ಸೆಪ್ಟ್ ಅದೊಂದು ಕನ್ಕ್ಲೂಷನೇ ಗೊತ್ತಾಯ್ಜಿ ಒಂಜಿ ಮಾಮೂಲಿ ಒಂಜಿ ಸಮಾಜ ಸೇವೆಗೆ ಒಂಜಿ ಬೊರ್ಚಂದನ ಬೇಲೆ ಮಲ್ತಿನ ಆತೆ ಐಟು ತೋಜುನತ್ತಂದೆ ಬಾಕಿದ ಐಟು ದಾದ ಮೋರಲ್ ಎಂದು ಗೊತ್ತಾಯ್ಜಿ ಐಟು ದಾದ ಸಾಧನೆ ಮಲ್ತೆ ಅಂದಲ್ಲ ಗೊತ್ತಾಪ್ಜಿ ಟೋಟಲಿ ಕುಡಲ ನಿಕ್ಲೆಗ್ ಎಡ್ಡೆ ಮಲ್ದೊಲಿ ನೆಕ್ಸ್ಟ್ ಬಂದಾಗ ಒಂಜಿ ನೈಜ ಘಟನೆದೊಟ್ಟಿಗೂ ಪೊರ್ಲುದ ಕಾನ್ಸೆಪ್ಟನ್ನು ಪತ್ತೊಂದು ಬಲೆ ಗೊಡ್ಲಾಕ್ ಸೊಲ್ಮೇಲಣ್ಣ ವಿಜಯಣ್ಣ ಅಭಿನಯ ಮಲ್ದರ ಕಾನ್ಸೆಪ್ಟ್ ವೀಕ್ ಇತ್ತಣ್ಣ ಕಾನ್ಸೆಪ್ಟ್ ಆತ ಲೈಕ್ ಆಯ್ಜೆ ಸ್ಪೆಷಲಿ ಸಮಾಜ ಸೇವಕ್ಕೆ ಮಲ್ಪುನಾರಡ ಕಲಾವಿದೆ ಉಲ್ಲೆ ಉಲಾಯ್ ಒಂಜಿ ಕಲಾವಿದೆ ಉಲ್ಲೆ ಅವು ಪಿದಾಯ್ ಬರ್ಪುನಂಚಿನ ಅವಕಾಶ ಅವ್ರನ್ನ ಪಾತ್ರ ಹೊಡಿತಿಜಾರ ಮರ್ಡರ್ ಮಲ್ಪೇರು ಅರೆಗೊಂತೆ ಸ್ಕೋಪ್ ಇತ್ತಂಡು ಡಾಕ್ಟ್ರಿಗೆ ಸ್ಕೋಪ್ ಇತ್ತಂಡು ಸ್ಕೋಪ್ ಇತ್ತಂಡು ಅರೆಗೆ ಸ್ಕೋಪ್ ಇತ್ತಿಜಿ ಬಟ್ ಟೋಟಲ್ ಏನು ಕಾನ್ಸೆಪ್ಟ್ ಆಯ್ತು ಬಲೆ ಬಿಳಿಪಾಲೆ ನಮ್ಮ ಈ ಸೀಸನ್ಗೆ ನಮ್ಮ ನಿರೀಕ್ಷೆ ಮಸ್ತ್ ಇತ್ತು ದಯಮಾಡ ಲಾಸ್ಟ್ ಟೈಮ್ ಹಿಡಿದು ಜಾಸ್ತಿ ಡಿಫ್ರೆಂಟ್ ಟೈಪದ ಕಾನ್ಸೆಪ್ಟ್ ಬರಡು ಅಂದು ರೀಚ್ ಆತಜಿ ನೆಕ್ಸ್ಟ್ ಟ್ರೈ ಮಲ್ಪನ ಗುಡ್ಲ ಸೊಲ್ಮೇಲು ಈ ಪೊಡ್ದೊಡ್ಡು ನಂಗೆ ಸಹಕಾರ ಕೊಡ್ತೀನಿ ಕಲೆ ನೆನವರಿಕೆ ಮಲ್ಪುಡು ವಿಶೇಷವಾದ BA ಪ್ಲೈವುಡ್ ಅಂಚನೆ ಹೊಯ್ಸಳ ದ ವಿಲೇಜ್ ರಿಸಾರ್ಟ್ ಕ್ಯಾಲ್ಸಿಬ್ರೆಡ್ ಟೂತ್ ಪೇಸ್ಟ್ ಆ್ಯಂಡ್ ಟೂತ್ ಬ್ರಷ್ ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್ ಅಮೃತ ನೋನಿ ಮಕ್ಕಳ ಮಾತ ಸಹಕಾರ ನೆನವರಿಕೆ ಮಲ್ತ ದಕ್ಕಲಿಗೆ ಸೊಲ್ಮೇನ್ ಪನೊಂದು ತೀರ್ಪುಗಾರರಿಗೆ ಅಭಿನಮಲ್ದಿನ ಕಲಾವಿದರಿಗೆ ತೂಯಿನ ನಿಖಲೆ ಮಾತೆರಗಳ ಒಂಜೆ ಪಾತ್ರೋಡು ಸೊಲ್ಮೇನ್ ಪನೊಂದು ನಿನಿತ ಗೆಡ್ದಾಗಪ್ಪ ಸೊಲ್ಮೇಲು ಒಂದು ನಾಟಕ ಬಲೆ ಬುಲಿಪಾಲೆ ಎಸಲ್ ರಡ್ಡೆತ್ತ ಮಾಮಲ್ಲ ಪ್ರಾಯೋಜಕಿರು ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಲೇಸುಗು ತೆರಾಣ ದಿಂಜಾ ದಿನಕಲು ಕ್ಯಾಲ್ಸಿಬ್ರೆಡ್ ಟೂತ್ ಪೇಸ್ಟ್ ಆ್ಯಂಡ್ ಟೂತ್ ಬ್ರಷ್ ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್ ಒತ್ತು ಸಹಕಾರ ಸನ್ ಪ್ರೀಮಿಯಂ ರಿಫೈಂಡ್ ಸನ್ಫ್ಲವರ್ ಆಯಿಲ್ ನಂದಿನಿ ಅಮೃತ್ ನೋನಿ ಆಭರಣ್ ಟೈಮ್ಲೆಸ್ ಜ್ಯುವೆಲರಿ ಬೆಂಗಳೂರು ಭಾರ್ಗವ್ ಎಂಟರ್ಪ್ರೈಸಸ್ ರೇಮಂಡ್ ಚಾಪ್ ಸಿಟಾಡೆಲ್ ಡೆವಲಪರ್ಸ್ ಮೆಕಾಯ್ ಎ ಪ್ರಾಮಿಸ್ ಆಫ್ ಹ್ಯಾಪಿನೆಸ್ ಧೃತಿ ಮಸಾಲ ಯಮುನಾ ಆಶಾ ಸಿಟಿ BA ಪ್ಲೈವುಡ್ ವಿಸ್ಮಯ ಇನ್ಫರ್ಟೈನ್ಮೆಂಟ್ ಸೆಂಟರ್ ಕಣ್ಣೂರು